ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮಾತಿರ್ಲ ಇನಿ ನಮ್ಮ ಬಾರದ ಇರೆಟ್ಟು ಬಂಗುಡೆದ ಮಸಾಲ ಎಂಚ ಮಲ್ಪುನೊಂದು ತೂಕ ಪಂಡ ಬಾರದ ಇರೆಟ್ಟು ಬಂಗುಡೆನ ಮುಚ್ಚಿದು ಅವೇನು ಫ್ರೈ ಮಲ್ಪೊಡು ತೂಲೆ ತೂನಗನೆ ಗೊತ್ತಾವನಿಕ್ಲೆಗ್ ಬಾರಿ ಒಂಜಿ ರುಚಿತ ಒಂದು ಮೀನು ಬಾರಿ ಲಾಯ್ಕ್ ಆತಡು ಉಪ್ಪು ಪುಳಿ ಖಾರ ಪುರ ಲಾಯ್ಕಡ್ ಪಾಡ್ದು ಕೊಡಕ್ಕೆ ನಡುವೆನ ಮಲ್ಪೊಡು ತೂಲೆ ಬಲೆ ಎಂಚ ಮಲ್ಪುನೊಂದು ತೂಕ ಮೂಲ ಫಸ್ಟ್ ಒಂಜಿ ಕಿನ್ಯ ಮಿಕ್ಸಿ ಜಾರ್ದು ತೊಂದೆ ನೆಕ್ ಒಂಜಿ ಚಮಚ ಕೊತ್ತಂಬರಿ ಪಾಡ್ದೇನು ಮುಂದೇನು ಒಂಜಿ ಮೀನದ ಸಾಮಾನು ಪಾಡ್ದನು ಒಂಚೂರು ಮೆತ್ತೆ ಪಾಡೋಡು ಬೊಕೊಂಜಿ ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ ಬೊಕೊಂಜಿ ಕಾಲು ಚಮಚದಾತು ಜೀರಿಗೆ ರಡ್ಡು ಮೂಜಿ ಬೆಳ್ಳುಳ್ಳಿ ಪಾಡ್ಗ ಬೊಕೊಂಜಿ ಅರ್ಧ ಇಂಚಿದಾತು ಶುಂಠಿ ತುಂಡು ಮಲ್ತದ ಪಾಡೋಡು ಬೊಕೊಂಜಿ ಎಲ್ಲಿಯ ತುಂಡು ಪುಳಿ ನೆಕ್ಕಿತೇನು ಮೂಜಿ ಮಲ್ಲ ಮುಂಚಿ ಪಾಡ್ದೆ ಕೆಂಪು ಮುಂಚಿ ಬೊಕೊಂಜಿ ಕಾಲು ಚಮಚ ಮಂಜಲ್ದ ಪೊಡಿ ಪಾಡ್ದೆ ಇತ್ತೆ ಒಂದೇ 4 ಇಂಚ ಲಾಯ್ಕಡು ಪೇಸ್ಟ್ ಮಲ್ದತ್ತು ನೋಡು ಖಾರ ಜಾಸ್ತಿ ಪೊಡುತ್ತನ್ನ ಜಾಸ್ತಿ ಎಲ್ಲ ಪಾಡೋಲ್ಲ ನಿಕ್ಲೆಗ್ ಒಂದು ಪೇಸ್ಟ್ ಏನಿತ್ತೆ ಒಂಜಿ ಕಿನ್ಯ ಬೌಲಿಗೆ ಪಾಡೊಂದುಲ್ಲ ಇತನೆಕ್ ಉಪ್ಪು ಪಾಡ್ಗ ರುಚಿಗೆ ಏತು ಬೋಡಾಪುನಾತ್ ಒಂದು ಚಮಚ ಪಾಡ್ದೆ ಅನ್ಮೂಲು ಕಿನ್ಯ ಚಮಚೋಡು ಮುಂದೆ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ನಿಕ್ಕಲು ಬೋಡಂಡ ಪುಳಿತ ಬದ್ಲಿಗೆ ಲಿಂಬೆ ಪುಳಿಲ ಯೂಸ್ ಮಲ್ಪೊಲಿ ಇತ್ತೆ ಮಸಾಲೆ ರೆಡಿ ಆಂಡು ತುಲೆ ಅನ್ನು ಒಂಜಿ ಮೀನ್ದ ತೊಂದೆ ಒಂದು ಸಾಧಾರಣ ಮಲ್ಲನೆ ಉಂಡು ಇತ್ತೆ ನೆಕ್ ನಮ್ಮ ಮಸಾಲೆ ಒಂಜಿ 2 ಚಮಚ ತಾತ ಮಸಾಲೆನೆ ಅಂದೆತ್ತದ ನೆಕ್ ಪಾಡೊಂದುಲ್ಲ ಇತ್ತೆ ಒಂದು ಮಸಾಲೆ ನಮ್ಮ ಒಂದು ಮೀನಿಗೆ ಲಾಯ್ಕಡು ಪೂಜಿಗ ಇಂಚ ಪೂರ ಮಧ್ಯೆ ಮಧ್ಯೆ ಕಟ್ಟಡು ಪೂರ ಲಾಯ್ಕಡು ಪೂಜೋಡು ಇತ್ತೆ ಮಸಾಲೆ ತಾಗದ ಆಂಡು ಒಂದೊಂದು 20 ನಿಮಿಷ ನಮ್ಮ ದೀಕ ಸೈಡ್ ಮ್ಯಾರಿನೇಟ್ ಅವರೆ ಇತ್ತೆ 20 ನಿಮಿಷ ಆಂಡು ಇತ್ತೆ ಸುರುಟು ನಮ್ಮ ಒಂದು ಮೀನು ಫ್ರೈ ಮಲ್ಪೊಡು ಮುಲ್ ಬನಲೆ ಒಂಜಿ 2 ಚಮಚದಾತ ಎಣ್ಣೆ ಪಾಡ್ಗ ಮುಂದೆನಿತ್ತೆ ಮೀನಿನ ಅಂದೀದು ಫ್ರೈ ಮಲ್ತೊಂದುಲ್ಲೆ ಒಂಜಿ ಬರಿ ಕಾಯಿಂಡು ಇತ್ತೆ ಕುಡೊಂಜಿ ಬರಿಲ ಲಾಯ್ಕಡು ಕಾಯಗ ತುಲೆ ಮೀನು ಫ್ರೈ ಆಂಡು ಲಾಯ್ಕಡು ಇತ್ತೆ ನಮ್ಮ ಮೂಲು ಬಾರದೆರೆ ತುಂದೆ ಅನ್ನೊಂದು ಕೊಡಿತ ಬಾರದೆರೆ ಮುಂದೆ ಮಿತ್ತಿತ್ತೆ ನಾನು ಒಂಜಿ 2 ಚಮಚದಾತ ಮಸಾಲೆನು ಪಾಡೊಂದುಲ್ಲೆ ಪೇಸ್ಟನ್ನು ನಲ್ಲ ಒಂತೆ ದೀತೆ ಆಯ್ತಾ ಮೇಲಿಡು ಒಂದು ಮೀನಿನ ದೀಕ ಇತ್ತ ನೆತ್ತ ಮೇಲಿಗೆ ಕೂಡ ನಮ್ಮ ಒರಿದಿನ ಪೂರ ಮಸಾಲೆನು ಪಾಡ್ಕ ಇಂಚ ಸ್ಪ್ರೆಡ್ ಮಲ್ಪೊಡು ಪೂರ ಕೆಲವರು ಇದಕ್ಕೆ ನೀರುಳ್ಳಿ ಟೊಮೆಟೊ ಅವೆಲ್ಲ ಪೂರ ಫ್ರೈ ಮಲ್ತದ್ದು ಪಾಡ್ಬೇರು ನಿಕ್ಲ ಇಷ್ಟ ಮತ್ತು ಎಕ್ಸ್ಟ್ರಾ ಬೋಡಣ್ಣ ನಿಕ್ಲು ಪಾಡೋಲಿ ಮಸಾಲೆನ ತುಲೆ ಮಸಾಲೆ ಪೂರ ಪಾಡಿ ನಿತ್ತ ನೆತ್ತ ಮೇಲೆ ಒಂಜಿ ಚಮಚದಾತ ನಮ್ಮ ಎಣ್ಣೆ ಪಾಡ್ಕ ಕಿನ್ಯ ಚಮಚೋಡು ಇತ್ತ ಒಂದೇನು ಬಾರದೆರೆ ನಿಂಚ ಮುಚ್ಚಿದ್ದು ನಾನು ಕಟ್ಟೊಡಿತ್ತೆ ನಮ್ಮ ಇನ್ನು ಬಾರದೆರೆ ಒಂಚೂರು ಆತು ಸ್ಟ್ರಾಂಗ್ ಇಚ್ಚಿ ಪರಿಯೊಂದುಂಡು ಆಂಡಲ ನಾನು ಎಂಚಾನಲ್ ಮಲ್ತೊಂದೇನು ಕಟ್ಟಿಯೇ ನೆನತ್ತೆ ಕಟ್ಟಿ 2 ಸೈಡ್ ಇಡ್ಲ ಇಂಚ ಕಟ್ಟುಗ ತುಲೆ ಇಂಚ ಕಟ್ಟುಡು ಎಂಚಲ ಕಟ್ಟೊಲಿ ಖಾಲಿ ಮಸಾಲೆ ಬುಡ್ರೆ ಬಲ್ಲಿ ಆತೆ ಇತ್ತೆ ಮುಲ್ ಬನಲದಿತ್ತಾನು ಅದಕ್ಕೆ ಒಂಚೂರು ಎಣ್ಣೆ ಪಾಡ್ಗ ಆಡಿಟ್ಟು ಹೆಚ್ಚ ಪಾಡ್ರೆ ಹೆಚ್ಚಿ ಒಂಜಿ ಚಮಚ ಎಣ್ಣೆ ಪಾಡ್ದಲ್ಲ ಇಂಚ ಪೂಜೋಡು ಫುಲ್ಲು ಇಂಚ ಇತ್ತೆ ನೆಟ್ಟು ಒಂದೇನೆ ನಾನು ದೀಪೆ ಅಲ್ಲ ಇಂಚ ಒಂದು ದೀದು ಗ್ಯಾಸ್ ಸ್ಲೋ ದೀದು ಇತ್ತೆ ನಮ್ಮ ಬಾಯಿ ಮುಚ್ಚಿದೊಂದೇನು ಬೇಯ್ಪಾಗ ಒಂಜಿ 10 ನಿಮಿಷ ಒಂಜಿ ಸೈಡ್ ಬೇಯೋಡು ಸ್ಲೋದಿಲ್ಲ ಗ್ಯಾಸ್ ಇತ್ತೆ ಒಂಜಿ ಸೈಡ್ ಬೇಯ್ತಂಡು ನಮ್ಮ ಐತೆ ಒಂದೇನು ಮಗದು ಪಾಡ್ಗ ಬೋಡಣ ನಿಕ್ಕಲು ಸ್ಟೀಮ್ಲ ಮಲ್ಪೊಲಿ ತೊಂದುರುಡು ತೀದು ತುನೆತ್ತೆ ಒಂದೊಂದು ಸೈಡ್ ಆಣಿತೇನು ಕುಡೊಂದು ಸೈಡ್ ನಿಂಚನೆ ಬೇಯರೆ ದೀತೆ ಒಂದೆಲ್ಲ ಅಂಚನೆ ಬಾಯಿ ಮುಚ್ಚಿದು ಕೂಡ ಬೇಯ್ಪಾಗ ಒಂಜಿ 10 ನಿಮಿಷ ಬೇಯಾಡು ಒಂದು ಸ್ಲೋ ಗ್ಯಾಸ್ಡ್ ತುಲೆ ಇತ್ತೆ ಒಂದು ಲಾಯ್ಕಡು ಕಾಯ್ತುಂಡು ಇತ್ತೆ ನಮ್ಮ ಓಪನ್ ಮಲ್ಪುಗ ತುಲೆ ಒಂದು ಬಾರದೆರೆನೆ ಲಾಯ್ಕ್ ಫ್ರೈ ಆತುಂಡು ಸುರುಟೆ ಓಪನ್ ಮಲ್ಪುಗ ಅಲ್ಲೇ ತುಲೆ ಲಾಯ್ಕಡು ಕಾಯ್ತುಂಡು ಮೀನು ಚೂರು ಕರೆಂಟ್ಲೆಗ ತೋಜು ನಾಡಲ್ಲಿ ಲಾಯ್ಕ್ ಆಗ್ತುಂಡು ಅಂಚದಲ್ಲ ತೊಂದರೆ ಹೆಚ್ಚಿ ಒಂಚೂರು ಕಂಟಿನ ಎಡ್ಡೆ ಆಪುಂಡು ರುಚಿ ಜಾಸ್ತಿ ಆಪುಂಡು ಆಯ್ತಾ ತುಲೆ ಅನ್ನಿಕ್ಲೆಗೆ ಒಂದು ತುಂಡು ತೆತ್ತು ತೊಚ್ಪೋವೆ ಮಸಾಲೆ ಪೂರ ಮೇಲುಡು ಲಾಯ್ಕ್ ಒಯ್ತೊಂದುಂಡು
వారి లాయక్ తోచుండు తూనగానే ಒಂಥರ ತಿನ್ಕ ತೋಜುಂಡು ಟೆಂಪ್ಟಿಂಗ್ ಆವೊಂದುಂಡು ಫ್ರೆಂಡ್ಸ್ ನಿಕುಲ ಮಲ್ತುತುಲೆ ಎಡ್ಡೆ ರೆಸಿಪಿ ಒಂದು ವಿಡಿಯೋ ನಿಕ್ಲೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.